ಈ ದಿಕ್ಕೆಲ್ದ ಇನಾಗ್ರೇಷನ್ ಒಂದು ಇನಿ ಪೊತ್ತಾವೊಂದುಲ್ಲ ಪೊತ್ತೊಂದುಂಡು. ಕೊಡೆ ಏಳುಂಡು, ಅಬ್ಬ ಗಟ್ಟೆ ಗಟ್ಟೆ ಉಂಡು. Hi guys, welcome back to my YouTube channel. ಮಾತೆರ್ಲ ಎಂಚುಲ್ಲರ್ ತುಳೈತೆ ಅನಿತ್ತ ಲಕ್ಕನಾತ್ರ ಲಕ್ಕದು ಸಣ್ಣ ಕಟ್ಟು ಮೋಣಿ ದೆಕ್ಕದ ಬತ್ತನಾತ್ರ. ಇತ್ತೆ ನನ ಚಾಪರ ಪರಡು ತುಲೆ ಬರ್ಸ ಬರೊಂದುಂಡು. ಇನಿ ಭಯಂಕರ ಬರ್ಸಗೆ ಅಂಚನೆ ಬರ್ಸ ಬೊಲ್ಲ ಬದ ಬೊಲ್ಲ ಪೂರ ಬತ್ತಾತುಂಡು ಕಂಡಿನಿ. ಇತ್ತೆ ಬಲ್ಲೆ ಪೋಯಿ ನಮ್ಮ ತಿಂಡ ತಿನ್ಕ ಬಡ ಒಂದುಂಡು. ಇನ್ನು ಚಾಗದಾತ ದೋಸೆ ಮಂದಿರ ತಿಂಕ ದೋಸೆ ಉಂಡು. ಅಂಚನೆ ಬುಕ್ಕ ಮುರಣೊಂಜಿ ಎಕ್ಸಾಮ್, ಅಣ್ಣನೊಂಜಿ ಎಕ್ಸಾಮ್ ಪುಂಡ ಫೈನಲ್ ಎಕ್ಸಾಮ್ ಯಾಪ ಪಂಡ ಸೋಮವಾರ. ಅವು ಆಂಡ ಫಿನಿಶ್, ಎಂಕಲ ಸೆಕೆಂಡ್ ಇಯರ್ ಕಂಪ್ಲೀಟ್ ಆಂಡ್. ನನ್ನ ಥರ್ಡ್ ಇಯರ್ ಏತ್ ಬೇಗ ತುಲೆ ರಜೆ ಪೂರ ಏತ್ ದಿನ ಅಂದ್ ಗೊತ್ತಿಜ್ಜಿ ತೋ. ನಾನು ಸೋಮವಾರ ಒಂಜಿ ಎಕ್ಸಾಮ್ ಆಂಡ ಆಂಡ್ ಎಕ್ಸಾಮ್ ದೊಂಜಿ ತರೆ ಬೆಚ್ಚ ಪೋಂಡು ಅವುಲು ಒಂಜಿ ಓದುನ ಆಂಡ್. ಅಂಚಿತೆ ಬಲ್ಚಿ ಚಾಪರ್ಕ ಫಸ್ಟ್ ಬಡ ಅವನು. ನೀರು ದೋಸೆ ಬೊಕ್ಕ ಉಂದು ದಾದಪ್ಪ ಮೀನ್ದ ಕಜ್ಜುಪು ಚಾಯ ಬರ್ಪೆ. ದಾದಪ್ಪ ನೀರು ದೋಸೆ ಅಂತೂ ಎಡ್ಡೆ ಆಪುಂಡು, ಮಸ್ತ್ ತಿನ್ನ ನೀರು ದೋಸೆ ತಿನ್ನಂದೆ. ಯಾಪತ್ತುಲ ಚಪಾತಿ ಪುರಿಂದು ಆ್ಯಂಡ್ ಅವು ಮಿಕ್ಸಿ ಚೂರು ಸರಿ ಇಜ್ಜನ, ಅಂಚ ಮಿಕ್ಸ್ ಬುಕ್ ಗ್ರೈಂಡರ್ ಸರಿ ಇಜ್ಜನ, ಐಕೋಸ್ಕರ ದೋಸೆ ಮಂತೊಂಜಿ ಅಂಚ ಇನ್ನೊಂಚೂರು ಉಂದೇರು ಅತ್ತೆ ಮಸ್ತ್ ತಿಂದು ಬರ್ಪೆ. ಆ್ಯಂಡ್ ಚಾಪುರ ಪರ್ದು ಬುಕ್ ತಿಕ್ವೆ. ಚಾಪುರ ಪರ್ದಾಂಡ್ ನನ್ನ ಬೇಲೆ ಸ್ಟಾರ್ಟ್ ಮಾಡ್ಕೊಡು. ದಾದ ಪಂಡ ಇಲ್ಲೊಂದು ಪೆರೆ ತಾಪುಜಿ, ಬರ್ಸ ಬಿಡ್ತೀಚೆ ಚಾಲ್ಪುರ ಅಡಿ ಪರಪುಜಿ, ಕುಂಟೊಂಜಿ ಅರ್ಧರು ಉಂಡು. ಐಡ್ದ್ ಬೊಕ್ಕ ಇತ್ತೆ ತೆನ್ನುನಿ ಸಿಗಡಿ ಮುಗಿತಿಂಡು. ಅಂಚ ಅದು ಕನಕಲ ಆತಿಜ್ಜಿ, ಅಂಚ ಎಂಚ ಪೊತ್ತೊಂಡಿ. ಆ ಬೊಕ್ಕ ಒಂಜಿ ನಮ್ಮಕ್ ತುಲೆ ಒಂಜಿ ಪೊಸ ದಿಕ್ಕೆಲ್ ಮೈತೇನು ಕನ ಇದ್ದೀರ ಅಕ್ಕ ಅಂಚ ಇತ್ತು ಏ ಉಂದುವೆ ದಿಕ್ಕೆಲ್ ಸಿಗಡಿಲ ಕಣ ಉಂಡು. ಕಣ ಸಿಗಡಿ ಜಾಸ್ತಿ ಕಣಕ್ ಒಂಜಿ ರಡ್ಡ್ ಕಣಕ್ ಇತ್ತಿನ ಯಾವಕ್ಕೆ ಪೊತ್ತುಂಗೆ ತೋಡಿತೆ ಓರ ಟ್ರೈ ಮನ್ಪೊಡಿನಿ ಇದ್ದಿನ ಇತ್ತಿಜ ದಾಯೆ ಕಣಕ್ ಇಜ್ಜಾಂಡ ಅತ್. ಅಂಚನೆ ಸಿಗಿಡ್ಲು ಪೂರ ಖಾಲಿ. ಸಿಗಡಿ ಲೆಕ್ಕನೆ ಸಿಗಡಿ ಆಂಡ ಜಿಂಜಾಯರ್ ಒಂಜಿ ರಡ್ಡ್ ಕಣಕ್ ಎಡ್ಡೆ ದಿಕ್ಕೆಲ್ ಹಿಡ್ದು ಎಡ್ಡೆ ದಿಕ್ಕೆಲ್ ಕಣ ಒಂಜಿ ಪಾಕ ಕಣಕ್ ಬೋಡು ಮೂಜಿ ನಾಲ್. ಬೊಕ್ಕ ದಿಕ್ಕೆಲ್ ಅಲ್ಪ ತೂತಾರ ಎಂತು ನಮ್ಮ ಚಂಡಿ ಉಂದು ಓಲ್ಪ ದೀವೊಲಿ ಪಂಡ ಬರ್ಸ ಪೂರ ಜಾಗಡ್ ಅಂಚ ಐತೆ ತೋಡು. ಇಂಚ ಪೊತ್ತುನ ತೋಡಿ ಇನ್ನೊಂಜಿ ಗಂಜಿ ಒಂಜಿ ಬೈಪಾವೊಡು. ಬೊಕ್ಕ ಬಯ್ಯ ಕನಪೆರ್ ಬರ್ಸರ್ದ್ ಕನೆರ್ಲ ಆಪುಜಿ ಸಿಗಿಡಿ ಕನಕ್ ಪೂರ ಅವೇ ಒಂಜಿ ಬಂಗಾಂಡ್. ಅಂಚಿದ ಒಂಜಿ ಗಂಜಿ ದೀದ್ ಬೊಕ ಒಂಜಿ ಕಜಿಪು ಮನ್ಪುನಡು. ಕಜಿಪಿನಿ ಬಂಗುಡೆ ಕಮ್ ದೀತೆರ್ ಕೋಡೆ ಅಮ್ಮ ಅಂಚ. ಅವೆನೊಂಜಿ ಪುಲಿ ಮುಂಚಿ ಮಂತ್ ಬುಡೊಡು. ನಮ್ಮ ಗೈಂಡ್ರ್ ನಲ್ಲ ಕಣ ಇಜ್ಜಿ ಅಲ್ಪ ಉಂಡು, ಅವು ಆತಿಜ್ಜಿಗೆ ಅಂಚ. ಅವು ಮುರಣಿ ದಾದ ಬಂದ ಕಡೆ ಅಂದ್ರು ಬಂದ ಕಡಲೆ ಕಡೆ ಶಾಕ್ ಹಾಕಂದ್ರು ಅಮ್ಮಗ್ ದಾನ ಪುಣ್ಯ ಶಾಕ್ ಹಾಕಂದ ಭಾಗ್ಯ. ಅವು ದಾದ ತಿಗೋದು ಶಾರ್ಟ್ ಆತೀನಿ ಅಂಚ. ಅವೆ ಅವು ಪೋಂಡು ಅಂಚ ನಾನೊಂಜಿತ್ತು ನಮ್ಮಟ ಅವು ಚೂರು ತಿರ್ಗೋದಿಜ್ಜಾಣ ಕಲ್ಲ ಸರಿ ಜನ. ಈಗ ಅವೆಲ್ಲ ಕೊಂಚ ಅವು ಬರ್ಪುಂಡು. ಮಿಕ್ಸಿಡೆ ಕಡೆ ಮಿಕ್ಸಿಡ್ ಒಂಥರ ಟೇಸ್ಟ್ ಬರ್ಪುಜಿ ಕಜಿಪು ಪೂರ ಒಂಥರ. ಅವು ಬುಕ್ಕ ಸಣ್ಣ ಆತಿನ ಆಪುಜಿ ಬುಕ್ಕ ಒಂಥರ ಟೇಸ್ಟ್. ಅದಕ್ಕೋಸ್ಕರ ಮೀತಿನ ತರಕಾರಿ ಮುಂದೆ ನಮ್ಮ ಒಂದು ಮೀನು ಫ್ರೈ ಅಂಚ ಪೂರ ಅಂಚ. ಇನಿ ಮಾತ್ರ ಒಂಚೂರು ಅಮ್ಮ ಬಂಡೆ ಪುಳಿ ಮುಂಚಿ ಮುಂದೆ ಬಿಡು ನಾವು ಅಂಡ ಅದು ಗೊತ್ತಾಪುಜಿ ನೆಟ್ ಮಿಕ್ಸಿಡ್ ಕಡೆನ ಅಂಚ ತೇಮುಡು ಬೇಗ ಬೇಗ ಒಂಜಿ ಬೇಲೆ ಮನ್ಪೊಡು. ಈ ದಿಕ್ಕೆಲ್ದ ಇನಾಗ್ರೇಷನ್ ಒಂದು ಇನಿ ಪೊತ್ತಾವೊಂದುಲ್ಲ ತೂಪುಂಡು ಟ್ರೈ ಮಂತೊಂದು. ಪೊತ್ತುನ ತೂಕ ಒಂಜಿ ಕಣಕುಂಡು ಇಂಚಿನ ತೋರದ ಕಣಕುಂಡು ಅಂಚಿತೆ ಅವೇನು ಪಾತೆ ಪೊತ್ತ ತೂಕ ಪೊತ್ತು ನಾನು ಮತ್ತೊಂಜಿ ತೋಜಿದು ಇಡೀ ಕತ್ತಲೆ ಕತ್ತಲೆ ಮಾಡ್ಕೊಂಡು ಇಲ್ಲಿ ಗೊತ್ತು ಮುಂದ್ರ ಸಿಗ್ಗಿಡಿ ಲೆಕ್ಕ ನಾವು ಒಂದೊಂದು ಎಂಕ್ ಮತ್ತು ಗಾಳಿ ಗೊತ್ತು ಕಣಕ್ ಬೈದ ಇದು ಮಾಡ್ಬಾರ್ದು. ಪೇಪರೇ ಚಂಡಿ ತೂಲೆ ಚಂಡಿ ಗೊತ್ತು. ತುಲೆ ಪೊತ್ತೊಂದುಂಡು ತೂಕ ಎಂಚ ಪೊತ್ತೊಂದುಂಡು. ಅಂತಂತೆ ಎಡ್ಡೆ ಪೊತ್ತುಂಡ ಯಾವ ಅತ್ತೆ ಒಂಜಿ ಗಂಜಾಪುಣ ಮೊಟ್ಟ ಗಮಲ್ಲೆ ಇದ್ದೆ ತೂಕ ದಾದಾಪುಂದು ಚೂರು ಕ್ಲೀನ್ ಅನ್ಪೇರು ನಾವು ಒಂಜಿ ಮಂತ್ ಬರ್ಪ. ಇದು ಪೂಂಬೆ, ಆ ಪೂಂಬೆ ಗಣ ಇದ್ದಿರ್ತುಲೆ ದೊರಳದು ಪೋತುಂಡು. ಉಂದೇನು ಕಜಿಪ್ ಮನ್ಪೆರೆ ಕಣ ಇತ್ತು ನೆಮ್ದು ತ್ಯಾಪ ಎಲ್ಲ ಅಮ್ಮ ಕಾಂಡ ರಜೆ ಚಾರೆಲ್ಲ ಮನ್ಪೇರು ಕಜಿಪ್ ಎಂಕಲೇನೆ ಮನ್ಪುಜ ಕಜಿಪ್ಪು ಕರೆಕ್ಟ್ ಅದು ಗೊತ್ತಿಚ್ಚ ಆತ ಕಜಿಪ್ ಮನ್ಪೇರುಂದು ಬೊಕ ಬೆಡ್ಡೆ ಜನ ಪೊಂದು ಒಂಚೂರು ಸಣ್ಣ ಪೂರ ಮೂರೋಡೆ ತೈಕೋಸ್ಕರ ಒಂದು ಇಲ್ಲ ಆಣದು ಪೋಂಡು ಬೊಕ ನೆಟ್ಟು ಎಂದು ಪರ್ಪುಂಡು ಒಂದು ಎಡ್ಡೆ ಉಂತುಂಡು ಉಂದು ದಂತುಂಡು ತುಂಬು ನೆಟ್ಟಿಜ್ಜಿದಾಲ ಇಲ್ಲಾಡು ಅಜ್ಜಿಲಾಡು ಉಪ್ಪುನಾಗ ಓ ಬಾರದ ಎಟ್ಲ ಪೋದು ಪೂರ ಎಟ್ಲ ಪರ್ಪುಂಡು ಪೋದು ಚೀಪೆನು ಸಿಯಾಪು ಇಲ್ಲಿ ಪೂರ ಬಾರಿ ತೂನನ ಪನ್ನೆಟ್ ದಾಲಿಜ್ಜವು ಇಂಚ ಕಮ್ತು ದೀತೇರಿ ತೆಲ್ಲ ಮೀನ ಮನ್ಪೀರಾತೆ. ಫಸ್ಟ್ ಕ್ಲೀನ್ ಮಂತ್ ಬರ್ ಕ್ಲೀನ್ ಮನ್ಪೇರು ಚೂರು ಚಪ್ಪೆ ಮಾತ ಬೇಲೆ ಕ್ಲೀನಿಂಗ್ ಪೂರ ಸೆಟ್. ಅಂಚೆನೆ ಕಡೆದು ಪೂರ ದೀಯೆ ఉంచుతారు ಇಪ್ಪು ನಾವು ಕಜಿಪ್ ಮನ್ಪಡೆ ಚಿನ್ನು ಕಡೆದು ಕೊಡ್ರಿ ಅಂಚೆ ಇತ್ತೆ ನನ ಗಂಜಾವನುಂಡು ಬಾರಿ ಬಂಗೋಡು. ಇತ್ತೆ ನನ್ನ ಪಿದೈ ಬರ್ಸ ಚೂರು ಉತ್ತರ ಅಂಚೆ ಗುಂಟು ಪೂರ ಅರ್ಥ ಬರ್ತಾ ಅಂದು ಅದು ಪೂರ ಬರ್ತಾನೆ ಕೊಡೆ ಏನುಂಡು ಅಬ್ಬ ಗಟ್ಟೆ ಗಟ್ಟೆ ಉಂಡು. ಬಂಗುಡೆ ಮೀನು ತಿನ್ನೋದು ಏತೋ ಕಾಲ ಅಂತ ತೋಜೋಡು. ತುಂಬ ಬಂಗುಡೆ ಮೀನು ಆവുಂದು ತಿಂದು ತಿಂದು ಬೋಡಿ ಇತ್ತುದಿಲ್ಲ. ಬಂಗುಡೆ ಮೀನು ಆಸೆ ಆಪುಂಡು. ಇತ್ತೆ ಮೀನ್ಲ ಬರ್ಪು ಕಮ್ಮಿ ಆತೆ. ಬೊಕ ಮೀನ್ಲ ಬರ್ಪುಜತೆ ಇತ್ತುಲೆ ಮೀನು ಚೂರು ಅಂಚೆ ಮೀನು ಜಾಸ್ತಿ ಕೋರಿ ಅವೇ ಆಂಡ್ ಮೀನ ಮೀನು ಕಂಚೇರಿ. ಬಂಗುಡೆ ಗಟ್ಟಿ ಗಟ್ಟಿ ನೈಸ್ ಫ್ರಿಜ್ ಇದ್ದಂತೆ ನಾನು ಮೂರ್ದು ಕಟ್ ಮಂತ್ ಕಜ್ಜಿ ಮನ್ಪೆರೆ. ಆತನಗೆ ಎಣ್ಣೊಂಜಿ ಪಿದೈದ ಬೆಲ್ಲ ಆಪುಂಡು. ಬರ್ಸ ಉಂತುನಗ ಪೋದರ್ದು ನೆಂಟೆ ಬೊಕ ಬತ್ತನ ಅರ್ಧ ಅಂಚ ಅರ್ಧ ಬರ್ಪೆ ಪೂರ ಮಂತದಂಡು. ಫುಲ್ ಚಂಡಿ ಎನ್ಪಿದೆ ಪೋದು ಬರ್ಸ ಬರಂತುರಂತೆ. ಫುಲ್ ಚಂಡಿ ಅಲ್ಪ ನೀರು ಇರ್ಕದು ಫುಲ್. ಅಂಚಿತ ಫ್ರೆಶ್ ಅಪ್ ಅದು ಬರೋಡು. ಕಜ್ಜಿ ಪಾಂಡು ಗಂಜಂಜಿ ಉರ್ಕರದುಂಡು. ಬಾರಿ ಬಂಗಾಡು ಉರ್ಕರ್ ಪೈ ಎಬ್ಬೋ ಆಪು ಜೇಟ್ ಕಣಕ್ ಬೋಡೆ ದಾದಾ ಪುಣ್ಯಗ್ ರಡ್ಡ್ ಕಣಕ್ ಇತ್ತು. ಒಂಚೂರು ಚಂಡಿ ಇತ್ತು ಅಂಚ ಪೊತ್ತೆರ ಚೂರು ಬಂಗಾಂಡ್ ಅಂತದುಂತ ಬೇಲೆ ಒಂಜಾಂಡ್. ಅಂಚಿತೆ ನಾನು ಫ್ರೆಶ್ ಅಪ್ ಪೂರ ಆದ್ ಬರ್ಪೆ. ಸರಿ ಗಾಯ್ಸ್, ಚೂರು ರೆಸ್ಟ್ ಪೂರ ಮಂತ್ ಬರ್ತದೆ ಅಂಚೆನೆ ಬಸ್ ಬಚ್ಚಿದ್ದು ಬೇಗ ಪೂರ ಬಸ್ ಬಚ್ಚಿ ಚೂರು ಮಂತ್ ಚೂರು ಬುಕ್ಕು ಪೂರ ಚೂರು ಸೆಟ್ ಮಂದದ ಪೂರ ದೀರ್ತೆ ಬರ್ತನೆ. ಅಂಚ ಚಾಯ್ ಬುಕ್ಕ ಮತ್ತೆ ಬರ್ಸ ಒಂಚೂರು ಎತ್ತು ಚೂರು ದೊಂಬು ಕಾಯ್ದು ಅದು ಪ್ರಯೋಜನ ಇತ್ತು ಉಂಟು ಪಾಡ ನಿಚ್ಚ ಬಾಗ್ತೇವೆ ಪುಚ್ಚಲು ಬೊಬ್ಬೆ ಪಾಡೋದಲ್ಲ. ಅಂಚ ಇತ್ತೆ ಅನ್ನ ದಾದಪ್ಪ ಇತ್ತು ಸಿಗಡಿ ಜಿಂಜರ್ ಲಾಪುಜ ಅಮ್ಮಗ್ ಬೆಂದಿರ್ತೀರ ಕಣ ಇಚ್ಚು ಅಂಚಾದ್ ಕಲಪೆಂಚಲ್ಲ ಗೊತ್ತಿತ್ತು ಎಂಕ ತೋಡ್ತೆ ಅಂಚನೆ ರೈಸ್ ಐಟಮ್ ಇನಿ ದಾಲ ಸ್ಪೆಷಲ್ ಮಂದಿ ರಡ್ಡ್ ದಿನ ಆಂಡ್ ದಾ ತಿಂಡಿ ಮಂಚಿ ಬುಕ್ಕ ಬಯ್ಯನಗ ಬರ್ಸ ಅಂಚ ಬುಕ್ಕ ಪೊಟಿದು ಪೋಂಡು ಎಣ್ಣೆ ತಿಂದಿದ್ದು. ಬುಕ್ಕ ಎಣ್ಣೆದ ಪೂರ ಜಾಸ್ತಿ ಯೂಸ್ ಮನ್ಪರೆ ಚೂರು ಸ್ಟಾಪ್ ಮಂತಿನಿ. ಇತ್ತೆ ಪರಂಜಿ ನಮ್ಮ ಬಯ್ಯ ಬಣ್ಣ ಬ್ರೆಡ್ ಅಂಚಿ ಪೂರ ಕನಪೆರ್ ಅವೇನೆ ತಿಂತು ಬಂಜಿ ಜಿಂಜವ. ಅಂಚ ಇನ್ನೊಂಚೂರು ಟೊಮೆಟೊ ಬಾತ್ ಮಂದಿತ್ತೆ ಅಂಚಿತ ಅವೇನು ತಿಂದ್ರೆ ಪೋಪಣೆ. ಅಂಚ ಜನಗಂಚಿತ್ತೆ ಈ ಬರ್ಸ ಟೈಮ್ ನಂಜಿರೆ ಅಪ್ಪ ಚೂರು ಚೂರು ತಿನ್ಕಂದು ತಿಂದದ್ದು ಪೂರ ಬುಕ್ಕ ಫ್ರೆಶ್ ಅಪ್ ಪೂರ ಅದು ಬುಕ್ ಅಂದ ಓದ್ಯಾರಕೊಳ್ಳೋಡು ಎಲ್ಲ ಒಂಜಿ ದಿನ ಒಪ್ಪುನಿ. ಅವ್ಲ ಫಿನಾನ್ಷಿಯಲ್ ಮ್ಯಾನೇಜ್ಮೆಂಟ್ ಅಕೌಂಟ್ಸ್ ಅತೆ ಮನ್ಪು ಮಂಡೆ ಪೋಪುಜಿ ಕಲ್ತಲ್ಲ ಚೀನೆ ಕುಳ್ಳೋಡು. ಅಂಚೆ ನಿಕ್ಲೆಗ್ಲೆ video please subscribe, like, share. Bye.